ಶಬರಿಮಲೆಗೆ ಬೋರ್ಡ್ ಬಂದು ಮಧ್ಯಾಹ್ನ 2.5 ಗಂಟೆದ ಟಿಕೆಟ್ ಕೊಡ್ತೇವೆ. ರೈಲ್ ಬುದಾರ, ರೈಲ್ ಬುದಾರ, ರೈಲ್. ಎಂಗ್ಲಿಗೆ 2.5 ಗಂಟೆ ಬರ್ಕೊಂಡು ರೈಲ್ ಬರ್ಕೊಂಡು ಬಂದು ಬಂಡೇರು. ಬೊಕ್ಕ ಇಡೀ ಬತ್ತಿ ಪಕ್ಕನೆ ಗೊತ್ತು, ಅಕುಲು ರೈಲ್ ಬಿಟ್ಟಿದ್ದು. ರೈಲ್ ಬಿಟ್ಟು. ಅವು ಓಲ ಬರ್ಸಾಗೆ ರೈಲ್ ಬರ್ರೆ ಅಪ್ಪಜಿಗೆ. ರೈಲ್ ಬತ್ತನ ಚಂಡಿ ಹಾಕೊಂಡು ಬಂದು ರೈಲ್ ಮೂಲ ನೀರಲ್ಲಿ ಉಂತಾದರಿಗೆ ತಗಡ್ ಸೀಟ್ ಬಾರ್ದು. ತರ್ಪಾಲ್ ಬಾರ್ದು ಉಂತಾದರಿಗೆ. ಇದು ಬರ್ಸ ಬೈವಾಗ ತರ್ಪಾಲ್ ಜೊತೆ ರೈಲ್ ಬಿಡ್ಪೇನು ಮತ್ತೆ. ಒಂದು ಒಂದು ರೈಲ್ ಒಂದು. ಅವಲ ರೈಲ್ ರೈಲ್ ಅವಲ. ಅಂಚ ಎಂಗ್ಲಿಗೆ 2.5 ಗಂಟೆಗೆ ಪುನಃ ರೈಲ್ 7 ಗಂಟೆ 45 ನಿಮಿಷ ಬರ್ಕೊಂಡು ಬಂದು. ರೈಲ್ ಹುಡಿಯರು. ಆ ರೈಲ್ ಬಿಡಿಯರು. ಅಂಚೆ ಎಂಕುಲು ಮಧ್ಯಾಹ್ನ 2 ಗಂಟೆ ಪೋಯ್ತೇಡಿ. 2 ಗಂಟೆ ಬತ್ತದ ಮೂಲು ಕ್ಯಾಂಟೀನ್ ಒಣಸು ಮಲ್ತ. ಇಂಗೊಟ್ಟು ಬಾ, ಇಂಗೊಟ್ಟು ಬಾ, ರೆಡಿ, ಜೋರುಂಡು ಜೋರುಂಡು ಒಳ್ಳೆ. ಎಂಕುಲು ಕಲ್ವೆ ಎನ್ನಿ ಜೋರು ಬಂಡ. ಬೊಂಬೈ ಕಲ್ಲಿ. ಬೊಂಬಾಯಿ ಕಲ್ವೆ ಜೋರು ಬಂಡ. ఒక ಒಣಸ್ ಉಂಡ 315 ರೂಪಾಯಿ ಆಂಡ್ ಮೊರಿಯ. ಅದು ಬೊಕ್ಕ ಬಂಡರೆ ಇತ್ತೇನೆ ರೈಲ್ ಬಿಡ್ಪೇರು. ಆರ್ಲ ಬಂಡೆ ನೀವು ದಾಲ ಟೆನ್ಷನ್ ಆಲ್ಕೊಡ್చి. ಇತ್ತೇನೆ ರೈಲ್ ಬಿಡ್ಪೇರು ಬಂಡೆ. ವಿದಯ ಬತ್ತಿ ಬೊಕ್ಕ ಎಂಕುಲು ಕೇಂಡ ಯಾಕೆ ಅದು ಬಂಡೇರು ಆರು ಬಿಡ್ನಿಲ್ಲ ರೈಲ್. ಅಂಚ ಕೆಲವು ವಿಚಾರಗಳು ಇತ್ತು. ಅದು ನಮ್ಮನ್ನ ಸುರೇಶ್ ಅಣ್ಣ ಬೈದಾರ ಅದೇ ಐತೆ ಫಸ್ಟ್ ಟೈಮ್. ಬಿಡ್ರೆ, ಏನ್ ಬಿಡ್ರೆ? ಫಸ್ಟ್ ಟೈಮ್ ಬರ್ತದೆ ಮಿಸ್ಟೇಕ್ ಆಯಿತು. ಟ್ರೈನ್ ಅವು ಮಿಸ್ ಆದಿತ್ತೆ. 7:45. ಅವು ಏನಾಯ್ತು ಬರ್ಸಾಗೆ ಹೌದು. ರೀಶೆಡ್ಯೂಲ್. 7:45. ಅಂಚ ರಮಣಂದರೆ 2.5 ಗಂಟೆ ಬರ್ಪುನ ಟ್ರೈನ್ 7:45ಕ್ಕೆ ಬರ್ಪುನಂದು. ಆರು ರೈಲ್ ಬಿಡಿಯದು. ಎಂಕುಲಿತ್ತ ಕಾತು ಕುಲ್ದ. ಲೆಕ್ಕ ಮಲ್ತನ್ನ ಮಧ್ಯಾಹ್ನದ ಇಡೆ ಮುಟ ಒಂಜಿ 600 700 ರೂಪಾಯಿ ಖರ್ಚಾಂಡ್. ನಿದ್ರೆ ನಿದ್ರೆ ಬರ್ಪುಜಿ. ಅಂಚಿಡ್ ಇನ್ನ ಫ್ಯಾನ್ ಬಂದ್ ಮಲ್ತಿರ ಒಂಜಿ ರಡ್ಡು ಸಲ. 2 ಗಂಟೆ ಫ್ಯಾನ್ ಬಂದ್ ಮಲ್ತಿರ್ತಾರೆ. ಕರೆಂಟ್ ಬೋರ್ಡ್ ಏನ ಮಂಡ್ಯರ. ಕರೆಂಟ್ ಬೋಂಡ್ ಬಂದು ಅವಲ ರೈಲ್ ಬಿಟ್ಟಿಗೆ. ಎಂಗ್ಲ ಬಂಡೇರು ಕರೆಂಟ್ ಬೋರ್ಡ್ ಬಂಡೇರು. ಎಂಗ್ಲ ಹೋದವ್ರು. ರೈಲ್ ಬಿಟ್ಟಿ. ರೈಲ್ ಬಿಟ್ನಿ ಮಾತ್ರ ರೈಲ್ ಬಿಡುಪುನಕ್ಲೆ ಆಯ್ತು. ಅದು ರೈಲ್ವೆ ಸ್ಟೇಷನ್ ರೈಲ್ ಬಿಡುತ್ತೆ. ಎಂಗ್ಲಿತ್ತ 7:45 ಟ್ರೈನ್ ಕೊಡ್ತೀರಿ. 7:45 ಟ್ರೈನ್ ಆರಡ ಪತ್ತೇರ್ಗೆ ಒಂಜಿ ಆಜಿ ಸ್ಟಾಪ್ ಮುಂತಾವ್ಜೇರ್ಗೆ ಯಾರು ಓಪೇರ್ಗೆ ಸೀದಾ. ಡೈರೆಕ್ಟ್. ಅದಾಗಲಿ ಎಲ್ಲಿಯ ಕೊರಿಯರ್ಡಲ್ಲ ಯಾವತ್ತೆ. 7:45ಕ್ಕೆ ಹೋಗ ಬಂಡೇರು. ಎಲ್ಲಿ ಬೇಗ ಎತ್ತು ಬುದ್ಧಿ ಆಯ್ತು ಲೇಟ್ ಆಗ. ಲೇಟ್ ಬೇಗ ಇತ್ತು ನಾವು ದುಂಬುಡಿತ್ತು. ಪರಿಸ್ಥಿತಿ ಎಂಗ್ಲ ಇಂಚ ಆತನ. ಎಂಗ್ಲು ಕುಲ್ದ ನಿರಾಶ್ರಿತರ ಅದು ಕುಲ್ದ ಮುಲಾಯ ಬೋದು. ಕುಲ್ಲು ಕಬಂಡ 30 ರೂಪಾಯಿಗೆ ಏನು ಗಂಟೆಗೆ ಹೇಳ್ದಲ್ಲ. ಜೊಪ್ಪುನ ವ್ಯವಸ್ಥೆ ಉಂಟು. ಧೂಪ ಮಾತ 30 ರೂಪಾಯಿ ಎಲ್ಲ ಕುಲ್ಲಿನಿ. ಐಕೆ ಮೂಲೆ 30 ರೂಪಾಯಿ ಹೊರಗಡೆ. 30 ರೂಪಾಯಿ ತಿಂಡಿ ತಿಂದು ಕುರ್ಕುರೆ ಒಂದು ಪೂಜೆ ಪ್ಯಾಕೆಟ್ ಅಕ್ಕಿ ಅಂತ ಉಂಟು. ಕರೆಕ್ಟ್ ಆಗ್ಬೋದು ಟೈಮ್. ಎಂಗ್ಲಿಗೆ ಎಂಗುಲು ಬೋದು ಬರ್ಪ ಶಬರಿಮಲೆಗೆ. ಎಂಗ್ಲ ಆಶೀರ್ವಾದ ಎಪ್ಪಾಡು. ಎಲ್ಲ ಲೇಟ್ ಆಂಡ ಎಂಗ್ಲ ಅಭಿಷೇಕ ಆಗ್ಲ ಟೈಮ್ ತಿಕ್ಕು. 12 ಗಂಟೆ ಗಂಟ ಮಾತ್ರ ಅಭಿಷೇಕ. ತೂಕ ದೇವೇರ್ನ ದಯ. ಎಲ್ಲ ರಾತ್ರಿ ಬಂದು ಎಂಕಲ್ನ ಮಾತ ಆಶೀರ್ವಾದ ದೇವರ ದಯಟು ಎಂಗ್ಲಿಗೆ ಒಂಜಿ ಬೇಗ ಟ್ರೈನ್ ಪೋದು ಎತ್ತು ಲೆಕ್ಕ ಅದು ಒಂಜಿ ಬೇಗ ಸನ್ನಿಧಾನ ಹೋದು ಅಭಿಷೇಕ ಮಲ್ಪುಲೆಕ್ಕ ಆವಡ್. ಎಂಗ್ಲೆ ಮಾತೆರೆಗ್ಲ ದೇವರ ಎಣ್ಣೆ ಆಲ್ಪಾಡು. ಅಂಚನೆ ಎಂಕ್ಲ ಹೊಸ ನಾಟಕ ಬರೋದುಂಡು. ಅವು ಸೆಪ್ಟೆಂಬರ್ ಲಾಸ್ಟ್, ಸೆಪ್ಟೆಂಬರ್ ಬೊಕ್ಕ ಅಕ್ಟೋಬರ್, ಅಕ್ಟೋಬರ್ ಲಾಸ್ಟ್ಗೆ ಆ ಡ್ರಾಮಾ ಬುಡ್ಪ ಇಜ್ಜಿಡ ನವಂಬರ್ ಫಸ್ಟ್ ವೀಕ್ ಬರ್ಪುಂಡು. ಐತ ಟೈಟ್ಲ್ ಇತ್ತೆ ಸದ್ಯ? ಟೈಟ್ಲ್ ಏರ್ ದಾದ ಪನ್ಪ ಸದ್ಯ. ಬೊಕ್ಕ ಏರ್ ಏರ್ ಆರ್ಟಿಸ್ಟ್ ನಕ್ಲು ಪನ್ಪ. ಎಂಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ. ಎಂಕ್ಲೆಗ್ ತೆಲಿಕೆದ ತೆನಾಲಿ ತಂಡದ ತೆಲಿಕೆದ ಬರ್ಸಕ್ಕೆ ಎಂಕಲ್ನ 550 ಚಿಲ್ಲರೆ ಶೋಸ್ ಕೈತಲ. ಎಂಕಲ್ನ 50 ಚಿಲ್ಲರೆ ದಾಂಟ. ಚೌತಿಗೆಲ್ಲ. ಮಾತ ನಿಕಲ್ನ ಪ್ರೋತ್ಸಾಹ ದಾತೀನಿ. ಅಂಚಾದಿಪ್ಪುನಾಗ ನಿಕುಲು ಎಂಚ ಎಂಕಲ್ನ ಕಾಮಿಡಿ ಶೋಕು ಸಪೋರ್ಟ್ ಮಲ್ದಾರ, ಅಂಚೆ ಎಂಕಲ್ನ ಡ್ರಾಮಾಗ್ಲ ಸಪೋರ್ಟ್ ಮಲ್ಪಲೆ. ನಿಕುಲು 3 ವರ್ಷೊಡ್ದು ಬೊಕ್ಕ ಡ್ರಾಮಾ ಕೂಡ ಮಂತೊಂದುಲ್ಲ. ನಿಕುಲ ಸಪೋರ್ಟ್ ಕೊಡ್ದೆ. ಶೋ ಇತ್ತು ಪನ್ಲೆ. ಎಂಕಲ್ನ ಇಟ್ಟು ಅಬ್ಬರಜ್ಜಿ. ಎಂಕಲ್ನ ಇಟ್ಟು ಎಡ್ಡೆ ವಿಷಯ ಉಂಡು, ಎಡ್ಡೆ ಕಾಮಿಡಿ ಉಂಡು. ಫ್ಯಾಮಿಲಿ ಸಮೇತ ಕುಲ್ದು ತೂಪಿನ ಚಿತ್ನ, ಅಶ್ಲೀಲತೆ ಇಪ್ಪಂದಿನ ಚಿತ್ನ, ಶುದ್ಧ ಹಾಸ್ಯದೊಟ್ಟುಗು ಎಡ್ಡೆ ಒಂಜಿ ಮೆಸೇಜ್ ಕೊರ್ಪುನ ಚಿತ್ನ ಡ್ರಾಮಾ ನಿಗಲೆಗ್ ಕನವೊಂದುಲ್ಲ. ನಿಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಅಂಚನೆ. ಐಟ್ ಕೆಲವು ಬೇತೆ ವಿಷಯ ಎಲ್ಲ ಉಂಡು ಈ ನಾಟಕ. ಅವು ಬೊಕ್ಕ ಎಲ್ಲ ಬಂದ್ ಕತೆ. ಒವ್ವೋ ವಿಚಾರಲುಂಡು ಮತ್ತು ಮನ್ಪನಿಗ್ಲೆ ನೀಟಾದ ಇತ್ತದ ಜನರೇಷನ್ ಬೋಡಾಪಿನ ಚಿತ್ನ ಒಂಜಿ ಒಂದು ಎಂಕುಲು ಹೊಸ ನೆಕ್ ಜೈದ. ಇಗುಲು ಮತ್ತೆ ಎನ್ನ ಕೈ ಬತ್ತುವರ ನಂಬುದ. ಇಗುಲು ಕೈ ಬತ್ತುವರ ತೆಕ್ಲ. ಆತಿತ್ತು ನಾನು. ಮ್ಯೂಸಿಕ್ ಆವಡ್, ಸಾಂಗ್ ಆವಡ್, ವಿಭಿನ್ನ ರೀತಿಯಲ್ಲಿ ಬರ್ಪುಂಡು ಈ ಸರ್ತಿ. ಬರ್ಪುಂಡು. ಬೊಕ್ಕ ಅವೇ ಮಾತ ಬರ್ಪುಂಡು, ಟ್ರೈನ್ ಬರ್ಪುಜಿ, ಏಳು ಮುಕ್ಕಾಲೇ ಬರ್ಪುಂಡು. ಆದ ಮಲ್ಪ ಗೊತ್ತಾಪುಜಿ. ಒಂದು ಫಸ್ಟ್ ಸುರೇಶ್ ಉಲ್ಲೇರ್, ಸುರೇಶ್ ಎಂಗಲ್ನ ಟೀಮ್. ಸುರೇಶ್. ನ್ಯೂ ಜಾಯಿನ್, ಇಡೆ ಗೊತ್ತಿಪ್ಪು ನಿಗಲೆ ಮಾತ. ಗೊತ್ತಿಪ್ಪೋಡು, ಪೂನಾಡು ಬಾರಿ ಮಲ್ಲ ಕಲಾವಿದೆ. ಐದು ಬೊಕ್ಕ ಊರು ಬತ್ತೇರು, ಊರು ಬತ್ತದ ಸಮಯ ಬೊಕ್ಕ ಎಂಗಲ ಎಂಗಲ ಒಂಜಿ ಚಾರ್ಲಿ ಚಾಂಪ್ಲಿನ್ ವಸಂತ ಮುನಿಯಾಲ್ ಆರ್ ದುಬೈ ಪೋಯೆರ್. ಐಡು ಬೊಕ್ಕ ಮೇರ್ ಉಲ್ಲೇರು. ವಸಂತ್ ಆರ್ನ ಬದ್ಲಿಗೆ ಮೇರ್ ಬೈದರು. ಸುರೇಶ್ ಎನ್ನ ಕ್ಲಾಸ್ಮೇಟ್ ಆರು. ಹಾ, ಮುಕ್ಕುಲು ರಡ್ಡ್ ಜನ ಒಂಜೇ ಪ್ರಾಯ. ಎರಡು ಮಲ್ಲ 5 ವರ್ಷ. ಅವ್ರ ಬರ್ತಿ. ಎಂಟು ನಲ್ವತ್ತ ಒಂಜಿ ವರ್ಷ ಆಂಡ್ ಆಂಡಲ ಎಂಕ್ ಮಾತ್ರ ಆತಿಜಿ, ಅವೇ ಎಂಜಿ ಬೇಜಾರು. ಅದು ಈರ್ನೊಟ್ಟು ಮೇರ್ಲಲ್ಲೇ ಇರುತ್ತೆ. ಯಾರಲ್ಲ ಮಾರೆ. ಅರೆ, ನನ್ನ ಮದ್ವೆ ಅನ್ನದ. ಎಂಕ್ ನನ್ನ ಎಣ್ಮೂರು ಚೊಟ್ಟಿ ಬೇಡ. ಅವ್ರ ಅವ್ರಲ್ಲಿ. ಈರ ಜಾ 2 3 ವರ್ಷ ಮುಟ್ಟ ಚಾನ್ಸ್ ಉಂಟು. 2 3 ವರ್ಷ ಮುಟ್ಟ. ಏನ್ 2 3 ವರ್ಷ ಉಂಟ ನಾಡು ಎಂಕ್ಲ ಇವ. 2 3 ವರ್ಷ ಮುಟ್ಟ ಉಂಟು ಚಾನ್ಸ್. ಈ ಜನ ಅಂಡಲ ಗೊತ್ತಾಗುಜಿನ ನಲ್ವತ್ತು ಎಣ್ಮ ಅಂಡಲ ಎನ್ನದಲ್ಲಿ ನಲ್ಪದ ಘಾಟಿ ಎಲ್ಪದಾಗಲೇ ಘಾತೆ. ಸರಿ ಐತೆ, ಆವು ಮಿತ್ತು ಪೂರ್ವ. ಎಣ್ಣ ಮೂರು ಮಾತಾಗೇನು ವಡ್ಡಿ ಹತ್ರ ಗಂಟೆ ಬರುವಾಗ, ವಡ್ಡಿ ಹತ್ರ ಗಂಟೆ ಬರುವ ದಪ್ಪ ಮೀಸತ ಯಾರನ್ನ ಕೇರಳದ. ವಂಡಿ. ವಂಡಿಗೆ ವಂಡಿ ಹತ್ತು ಮಾರ ವಂಡಿ ಸೆಟ್, ವಂಡಿ ಸೆಟ್. ವಂಡಿಗೆ. ಆ ಗಂಟೆ ವರ್ಷ ಬರ್ತದೆ. ಇಲ್ಲ ಗಂಟೆ. ಸುಳ್ಳೆ ಬರ್ಪುಂಡು. ಸುರೇಶರ, ಈ ರೀತಿ ಫಸ್ಟ್ ಟೈಮ್ ಬಿದ್ದಣ್ಣೆ. ಅದು ಕೇರಳಕ್ಕೆ. ಅದು ಎಂಗಲಿಗೆ ಫಸ್ಟ್ ಟೈಮ್ ಒಂದು ಅನುಭವ ಮಾರ. ಅರ್ಧ ಗಂಟೆ, 1 ಗಂಟೆ ಲೇಟ್ ಆಪುಂಡು. ಒಂಜಿ ರೈಲು ಐನರ ಆಜಿ ಗಂಟೆ. ಆಜಿ ಗಂಟೆ ಲೇಟ್ ಬಂದಾಗ ಭಾರಿ ಬೇಜಾರಾಗ್ಬಿಡು ಅಲ್ಲಜಿ ವಾತಾವರಣ ಒಂದು ಹವಾಮಾನ. ಅದು ದೇವರದ ಅಂಚೆ ಒಂಜಿ ಮಲ್ತಿಪ್ಪರೆ ಅವು ನಿಗುಲು ಲೇಟ್ ಆದೆ ಬಲ್ಲೆ. ಗಾಳಿ ಬೈದಂತೆ ಕಂಡಪಟ್ಟೆ ಬರ್ರ ಅವು ತಗಡ್ದತೆ ರೈಲು ಗಾಡಿ. ಸುಮಾರು ಜನ ಇರುಮುಡಿ ಘಾಟದಲ್ಲಿ ಸ್ವಾಮಿನ, ಸುಮಾರು ಜನ ಸ್ವಾಮಿನ. ಅಗಲೇ ಎಲ್ಲ 12 ಗಂಟೆದಲ್ಲೇ ಪೂಡೆ ದಯಪಂಡ ಇರುಮುಡಿ ಘಟದ ಆತದ್ದು ನೈತಾರೆ. ಅಂದೆ. ನಿಜಾದ ನಿಜವಾದ. ಗಂಟ ಪಂಪೆ ಹೋದ್ ನೈತಾರೆ. ಇದು ಅನಿವಾರ್ಯ ಅಂಜಾದಿ. ಪುನಃ ಡ್ರೈವರ್ ಎಡ್ಡೆ ಬುದ್ಧಿ ಕೊಡುದು. ಬೇಕು ಎತ್ತಲೆ ಕಂಡ. ಡ್ರೈವರ್. ಡ್ರೈವರ್ ಒಂಜಿ ಬುದ್ಧಿ ಹೊರಟು ದೇವರು. ಡ್ರೈವರ್ ಕೊಂಚ ಬುದ್ಧಿ ಕೊರಲೆ. ದೇವರು. ಸ್ಟಾಪ್ ಒಂದಾನೆ ಹೋಯ್. ಮರ ಬೇರೆ ಪೂರ ಡ್ರೈವರ್ ಕೊಡ್ತಿ ಬನ್ನಿ ಪ್ರಾಯ ತಗೊಂಡು ಕೊಡ್ತಿ ಗಾಡಿ ಗಿಟ್ಕೊಂಡು. ವಂಡಿ ವಂಡಿ ಅಪ್ಪ ಬರುಗೆ ಮಾರ್ರೆ. ಅದು ರಮಣಂದರೆ ಹೆಂಗೆ ಬಾರಿ ಬೇಜೆ ವಿಷಯ ಮಂಡ. ನಾನು ಫಸ್ಟ್ ಟೈಮ್ ಬರ್ತದೆ ಲೇಟ್ ಆಂಡದೆ ನನ್ನ ಸುಳ್ಳನೆ ಪಟ್ಟ ಸುಳ್ಳು ಮಲ್ಪೇರ. ಒಂದು ಒಂದು ರೈಲ್ ತುಲೆ ಒಂದು ಮುಲ್ಪಾಡ್ದು ಮುಲ್ಪಾಡ್ದು ಬಿದಾಂಡು ಮುಲ್ಪಾಡ್ದು. ಅದೊಂದು ರೈಲ್ ಬಿಡ್ಪೇರ. ಮುಲ್ಪಾಡ್ದು ಇತ್ತ ಬಿದಾಂಡು, ಮುಲ್ಪಾಡ್ದು ಬಿದಾಡ್ದು ಚೆನ್ನೈ ಬೊಕ್ಕ ಮೆಟ್ಟಳಾಪುರಂ, ಮೆಟ್ಟಳಾಪುರಂ ಮೆಟ್ಟಳಾಪುರ ಮೆಟ್ಟಳಾಪುರನ ಓಲಾ ಪೋಪುಂಡು. ಅದು ಗಾಡಿ ಅಡೆ ಪೋಪುಂಡು. ಅಂಚಾದಿ ಪುನಾಗ ಬಾರಿ ಬೇಜಾರಾಪುಂಡು. ಕುಲ್ಲಾರೆ ಮಾರೆ ಮಸ್ತ್ ಸುತ್ತಾಪುಂಡು, ಕಿರಿ ಆಪುಂಡು. ಕೇರಳ. ಗಾಡಿ ಸಂಖ್ಯಾ ಚೆ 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 ಶೂನ್ಯ. ಮೆಟ್ಟುಪಾಳ್ಯ ಮೆಟ್ಟುಪಾಳ್ಯ. ಬೆಟ್ಟುಪಾಳ್ಯ. ಮೇರ್ ಗಂಡುಪಾಳ್ಯ ಕಳಸಿಪಾಳ್ಯ ಮೆಟ್ಟಿಲಕ ಒಂದು ಮೆಟ್ಟುಪಾಳ್ಯ. ಮೇರ್ ಮೆಟ್ಟುಪಾಡ ಮೆಟ್ಟುಪಾಳ್ಯ ಕಡಬುಡಿ. ಬೇರೆ ಬನ್ನಗನೆ ಮೆಟ್ಟುಪಾಳೊಂದೇ ಬೈದೇರು ಅಲ್ಪಾಡ್ದು ಬನ್ನಗನೆ ಮೆಟ್ಟುಪಾಳ್ಯ ಬೊಕ್ಕ ಮೇರಡ ಬಣ್ಣ ಮೆಟ್ಟು ಮೆಟ್ಟುಪಾಳ್ಯ ಅಂಬೋಗು ಎರಡು ಮುಟ್ಟುಲೇರಿಗೆ ಅಗತ್ಯ ಹೆಚ್ಚಿ ಮೆಕ್ಕೆ ಬಾರ್ದೆ ಪಾಡ್ಲೆ ಮೆಟ್ಟುಪಾಳ್ಯ ಪಾಡ್ ಮುಟ್ಟು ಮೆಟ್ಟುಪಾಳ್ಯ ಮಾವಾಡ ಬಂದು ಎಂಕುಲು ಮಾಲೆ ಬಾರ್ತಿಜ. ಎಂಕುಲು ವ್ರತೋಟಿತ್ತ ಮಾಲೆ ಬಾರ್ತಿಜ ಎಂಕುಲು. ಪಂಪೆಡ್. ಎಂಕುಲು ಪಂಪೆಗೆ ಪೋದು ಮಾಲೆ ಬಾರ್ದು. ಅಲ್ಪ ಮೇಲ್ಶಾಂತಿ ಇರ್ತಾರೆ ಆರೆ ಮಾಲೆ ಬಾರ್ತಿತ್ತು. ಇಂಚ ವ್ರತೋಟ ಇತ್ತಿಜ. ವ್ರತೋಟ ಪಂಡ ಒಂದು ನಾನ್ ವೆಜ್ ಮಾತ ತಿನ್ನೊಂದಿತ್ತಿಜ. ಇಂಚ ವ್ರತೋಟಿತ್ತ ಮಾಲೆ ಬಾರ್ದು ಮಸ್ತ್ ಇಂಚ ಮಾತ ಇದೆ ಮತ್ತೆ ಪೋಪತೆ ಶೂಟಿಂಗ್ ಮಾತ ಬಕ್ಕ ಆಪುಂಡು ಇಂಚ. ಅಲ್ಲಿ ಆರು. ಡ್ರೈವರ್ ಅಲ್ಲೇ ಫೋನ್. ಆರು. KSRTC. ಆರು ಐತ ಗಾಡಿ ಬಿಡ್ಪುನಾರು ಮೈನ್. ಆರು KSRTC driver ಲೆಕ್ಕ. ಡ್ರೈವರ್. ಡ್ರೈವರ್ ಮೆತ್ತ ಡ್ರೈವರ್ ರೈಲ್ ರೈಲ್ ಬಿಡ್ಪುನಾರು. ಹಾಜಿ ಬರ್ತದೆ. ರೈಲ್ ಬಿಡ್ಪುನಾರು ಆಜೆ ಒಂಜೆ ಮತ್ತೆ. ಮತ್ತೆ ಹಾಜಿ ಯಾರು ಬರ್ತೀನಿ. ಅಂಚ. ರೈಲ್ ದಾಯ್ಕ್ಲತ್ತೆ ರೈಲ್ ಪೋಪುಂಡು. ಅಲ್ಲೇ ಕೂಲಿ ಬೋಯ್ನು. ಕೂಲಿ ಬೈನತ್ತು ಮಾರ್ರೆ. ಕೂಲಿ ಬೋಂಡೆ ಕಂಬಿ ಬಾರ್ದು ಹಾಕ್ಲಿ ಮಾಡಿ. ಕೂಲಿ ಬೋಯ್ನಿ. ಕೂಲಿ ಕಂಬಿ ಬಾರ್ದು ಹಾಕ್ಲಿ. ಅದು ತೆಪ್ಪಿತ್ತು ತೆಪ್ಪುಲಿ ಅಂತ. ಇತ್ತೆ ಎಕಡೆ ಒಂಜಿ ಒಂಜಿ ಲೋಡ್ ಟ್ರೈನ್ ಮುಂಚಿ ಬತ್ತನತೆ. ಒಂಜಿ ಲೋಡ್ ಮುಂಚಿ ಬತ್ತನ. ಟ್ರೈನ್ 3 ದಿನ ಮುಂಚೆ ಬೇಚಿನ ನೇತಾವು. ಆರು ಬರೆ ಪುನಾರ್ನ ಪೇಪರ್ ಜಂಡಿ ಆಗ್ತದೆ, ತಿಮ್ಮಿಲ್ಲ ಆಗ್ತದೆ. ಬರೆ ಬರೆ ಏತನ್ ಬರೆ ಎಕ್ಸ್ ಎಕ್ಸ್. ಇಡೀ ಇಡೀ ಕಾರ್ಬನ್ ಮತ್ತು ಚಡ್ಡಿ ಅದು ಗೊತ್ತು ಬರೆ ಪುನಾರ್ನ. ಅಲ್ಲ, ಒಂಜಿ ಎಂಗ್ಲೆಗ್ 3 ಗಂಟೆ ಕಾಪು ಜೋಕುಲು ಮಾತ ಕಲ್ತದು. ಪೂರ ಕೇರಳದಕುಲ. ಕೇರಳದ ಕಾಸರಗೋಡ್ದ ಜೋಕುಲು, ಮಂಜೇಶ್ವರದ ಜೋಕುಲು ಮಾತ. ಅಕುಲು ಎಜುಕೇಶನ್ಗೋಸ್ಕರ ನಮ್ಮನ್ನು ಕುಟ್ಲ ಬರ್ಪೇರು ಪೋವೊಂದುಲ್ಲೆರ್. ನಿಜವಾದ ಅಪಗಂಡ ನಮ್ಮ ಕುಟ್ಲ ಏತ್ ಗ್ರೇಟ್ ತುಲೆ. ಅಂತ ನಮ್ಮ ಕುಟ್ಲ ಏತ್ great. ಎಂಗುಲ್ ಬರ್ಮುನು ಎಂಗಲ ಕುಡ್ಲಾಟದ ಜಾವಿಜ್ಜಿ ಉಂದಿಜ್ಜಿ ಪೂರಗುಲ್ ಬರ್ಮುನು ಕುಡ್ಲಾಗೈತೆ. ಖಂಡಿತವಾದ ಕೇರಳದಕುಲು. ಕುಟ್ಲಾಗೆ ಮಗ ಇರೇಗಿತ್ತೆ. ನಮ್ಮ ಕುಟ್ಲಾಗ್ ನಮ್ಮ ಕುಟ್ಲದಾಕ್ಲೆ ದಾದ ಬೋರ್ಡ್ ಬಂದಾಗ ಆಸ್ಪತ್ರೆ ಪಂಡ ಮಲಯಾಳಿ ಬರಡು, ಸೆಲೂನ್ ಬೋರ್ಡ್ ಅಂಡ ಹಿಂದಿ ಬರಡು, ಒಂದು ರಡ್ಡಿ ಗಿಡ ತಾಳ ನಡಪಿಸಿ ಅಂಚ ಮಲ್ಲೇಜಿ ವ್ಯಾಪಾರ ಪುಣ ಅಕ್ಲೆ ಎಡ್ಡೆ ವಿಷಯ. ನಮ್ಮನ ಕುಟ್ಲದ ಮನ ಕುಟ್ಲ ನಮ್ಮನ ಭಾರಿ ಮಲ್ಲ ಒಂಜಿ ಎಜುಕೇಶನ್ ಉಲ್ಲ ಮುಲ್ಪನೆ ಬರಡಪ್ಪ. ಅವು ನಮ್ಮನ ಭಾಗ್ಯ ಅಂತ ಪನೊಲಿ. ಇಪ್ಪಡು. ಇಪ್ಪಾಡ್. ಆವಡ್. ಆವಾಡ್ ಮಾತೆರೆಗ್ಲ ಸ್ವಾತಂತ್ರ್ಯೋತ್ಸವದ ಶುಭಾಶಯಗಳು. ಮರಡಿದ ಮರಡಿ ಪಂದ್ರಾತಿ. ಬೊಕ ಅಷ್ಟೇಮಿದಲ್ಲ ಒಟ್ಟು. ಅಷ್ಟಮಿದ ಶುಭಾಶಯಗಳು. ನಾನು ಎಲ್ಲ ಈ ಗಣೇಶ ಚತುರ್ಥಿ ಬರ್ತದೆ, ಆನಿದಲ ಶುಭಾಶಯಗಳು ಅಡ್ವಾನ್ಸ್ಡ್. ಚೌತಿದ ನಮ್ಮ ಪ್ರೋಗ್ರಾಮ್ ಉಂಡತೆ. ಚೌತಿ ಪ್ರೋಗ್ರಾಮ್ ಉಂಟು. ಈ 2 3 4 ಗಂಟೆ ಪ್ರೋಗ್ರಾಮ್. ನಿಮ್ಮ ಆಶೀರ್ವಾದ ಕೊಡುವ ನವರಾತ್ರಿಗಳ ಪ್ರೋಗ್ರಾಮ್ ಉಂಟು. ಅಂಡ ನವರಾತ್ರಿ ಮತ್ತು ಕರಿಬೊಕ್ಕ ಈಗ ಹೊಸ ಡ್ರಾಮಾ ಖಂಡಿತ ಮಲ್ಪ. ಈಗಲೇ ಬಂಜಾರ ತೆಲಿಪವನ ಚೇತನ ಒಂಜಿ ಡ್ರಾಮನ್ ಕಣಪ. ನಿಗುಲು ಸಪೋರ್ಟ್ ಮಾಡ್ತಾರೆ. ನಿಗ್ಲು ಸಪೋರ್ಟ್ ಮಾಡಾಗ ಇಗ್ಲೆ ಪ್ರದರ್ಶನ ಕೊರ್ಲೆ. ಪ್ರದರ್ಶನ ಕೊರಡು ಕೊರೋಡ ಗೊತ್ತಾಪುಣತೆ ಇಂಚ. ಗೊತ್ತಾಪುಂಡು ನಿಗ್ಲೆ ಡ್ರಾಮಾದ ಬಗ್ಗೆ. ಬೊಕ ಅಬ್ಬರಜ್ಜಿ ಸೆಟ್ಟಿಂಗ್ ಮತ್ತು ಚೇಂಜ್ ಮಲ್ಪುನ ದಾಲಜ್ಜಿ. ಇಲ್ಲ, ಒಂಜಿ ಸಿಂಪಲ್ ಆದ್ ಎಡ್ಡೆ ವಿಚಾರ, ಎಡ್ಡೆ ಕಾಮಿಡಿ ಕೊರ್ಪುನ ಚಿತ್ತ ಪ್ರಯತ್ನ ತುಂಬ. ಮಾಸ್ಟರ್ನ ಲೆಕ್ಕನೆ ನಾಟಕ. ದೇವರ ದಯಟ್ ನಮ್ಮನ್ನ ಇತ್ತೊಟ್ಟು ಪ್ರತಿ ಡ್ರಾಮಲ 100 ಶೋನು ತೂತಿನ ಚಿಕ್ಕ ಡ್ರಾಮಲೆ ಈಗಲ ಮಾತ ಆಶೀರ್ವಾದ. ಈ ಒಂಜಿ ಡ್ರಾಮದಾನ ಅಚ್ಚುಪ ಶೋ ಆತು. ಅಪ್ಪ ಮಿಡ್ಲೆಡ್ ಒಂಚೂರು ಪಾಪ ರೈಟ್ ಪಕ್ಕ ಹೊಸ ಡ್ರಾಮಾ ಗುಡ್ನಾಗ ಎಂಕಲ್ನ ಎಡ್ಡೆ ಕಲಾವಿದೆ ಹರ್ಷಿತ್ ಹೆಗ್ಡೆ ಬಂದು ಆರು ಎಕ್ಸ್ಪೈರ್ಡ್ ಆಯರ್. ಅರೆ ಹುಷಾರಿಪ್ಪ ಬಂದು ಐದು ಪಕ್ಕ ಡ್ರಾಮಾ ಉಂಟಾಯ 3 ವರ್ಷಕ್ಕಿಂತಲ ಬಂದಾರ. ಸೊ ಡ್ರಾಮಾ ಮಲ್ತೊಂದುಲ್ಲ. ಆರ್ಲ ನಮ್ಮ ಟೀಮುಡು ಉಲ್ಲೇರು. ಆರ್ ಎಂಕ್ಲೆಗ್ ದಿವಂಗತ ಆತಿನಂತ ಆರ್ ಎಂಕ್ಲು ಉಲ್ಲೇರು ಮಲ್ಪಿನ ಭಾವನೆ ಮಲ್ತೊಂದು. ದಯಮನಗ ಈ ಸ್ವಾಮಿ ನಿಷ್ಠೆ ಎತ್ತಿನ ಚಿನ್ನ ಅದ್ಭುತ ಕಲಾವಿದ ಯಾರು. ಮಸ್ತ್ ಡ್ರಾಮಾದ ಬಗ್ಗೆ, ಕಲಾ ಮಾತೆರ ಬಗ್ಗೆ, ಕಲಾ ಸೇವೆದ ಬಗ್ಗೆ ಗೌರವ ಇತ್ತಿನ ಚಿನ್ನ ವ್ಯಕ್ತಿ. ದೇವರು ವಿಧಿತ ಪೂರ ವಿಲೆಗ್ ಆರ್ ಬಲಿಯಾಯರು. ಅರಣ್ಯ ನೆನಪುಗೆ ಒಂಜಿ ಡ್ರಾಮಾ ಎಂಕ್ಲು ಅರ್ಪಣೆ ಮಲ್ತೊಂದುಲ್ಲ. ಅರೆಗೋಸ್ಕರನೇ ಅರ್ಪಣೆ ಮಲ್ಪೊ, ಧೈರ್ಯ ಮಲ್ಪ. ದಯಮನಗ ಎಂಕ್ಲೆ ಖುಷಿ ಉಂಟು. ಅವರ ಆತ್ಮಗುಂಜಿ ಶಾಂತಿ ತಿಕ್ಕೋಡು ಆ ಡ್ರಾಮಾ. ಇಲ್ಲ, ಮಾತೇನ ಸಪೋರ್ಟ್ ಮಾತೇನ ಜಮ್ಮುಲು ಎದುರುಗಡೆ ಕಾಫಿ ದಾರು ಕಾಫಿ ದಾರು. ಪೇಂಟಿಂಗ್. ಎಂಟಿಂಗ್. ಇಲ್ಲ, ಏರ್ ಪೊರ್ಲು ಉಂಡುದಿಲ್ಲ ಒಂಜಿ ಅಂಗಡಿ. ಎಷ್ಟು ಜನ ಲೈಬ್ರರಿ? 23 ಜನ ಉಲ್ಲೆರ್. ಮಧ್ಯಾಹ್ನ ಜವುದೇರ ಅಂದು. ನಾಲ್ಕು 24 ಜನ ಒಳ್ಳೆಯದು. ಎರಡು ಜನ ಏರ ಎರಡು ಎಂಬುದು ಮಾತೇನು ಗಮ್ಮತ್ತು ಬೇಜಾರೇನು ಕೋಡಿಗೆಲ್ಲ ವೀಡಿಯೋ ಮಾಡ್ಕೊಂಡು ನೆನಪಲ್ಲ. ಕೆಲವರು ಬಾಯಿ ಬರ್ತೀನಿ ನೆನಪೇ ಎಂಜಿನ ಎಂಜಿನ ನೆನಪೇ. ಅವು ಭಾರಿ ಬೇಜಾರಪ್ಪ ಕಲಾವಿದರಿಗೆ. ಎಂಬುದು ಜೆಟ್ಟೆಡ್ ಮೋಕೆಟ್ ಮಾತೇನು ಅವನ ಮಾತೆರೆಗ್ಲೆಟ್ಟೆ ಪರ ಮಾತೆರೆಗ್ಲೆಟ್ಟೆ. ಎಂಬುದು ಶಕುನಿ ಆದಿ ಮಾತೆಡಲೆಟ್ಟೆ. ಅದು ಕೆಲವರಿಗೆ ಇಂಗ್ಲಿಷ್ ಅಪ್ಪ, ಕೆಲವರಿಗೆ ಇಂಗ್ಲಿಷ್ ಅಪ್ಪ. ಅದು ಕೆಲವರು ಇಪ್ಪುನೆ ನೆರ್ರೆಗಿಂದ. ಕೆಲವರಿಗೆ ನೆರ್ರೆಗಿಂದ ಇಪ್ಪೇರು ದಾಲ ಮಲ್ಪರ. ಅದು ಎಂಕಲೆಗೆಲ್ಲ ಅದು ಪೂರ. ಸಾಧನೆ ಮಲ್ಪೊಡಂತ ಎಂಕ್ಲೆ ಬಿರೋಡಂತೆ ಶತ್ರುನಕ್ಲು ಮೋಡಿಗೆ ಶತ್ರುನಕ್ಲೆ ಜಿಡ ಪಜಿಗೆ ಮಾತೇನಲ್ಲಿ ಮಿತ್ರ ಬಂದ್ರೆ ಅಂಜದಿ ಪುನಗ ಶತ್ರುನಕ್ಲ ಬೋಡಿ ಎಂಕ್ಲೆ. ಮಿತ್ರರ್ನಾಗುಲು. ಮಿತ್ರನಕ್ಲ ಬೋಡು ಆಂಡ ಹಿತ ಶತ್ರುನಕ್ಲೆ ಇಪ್ಪರವಲಿ ದಯಮನ ಮುಕ್ಕಲ ಬೇಟೆ ಜರ ಅಂಜಾದಿ ಪುನಗ ನಿಕ್ಲು ನಿಕ್ಲೆ ಸಪೋರ್ಟ್ ಮನ್ಪಾರು. ನಿಕ್ಲು ಹೆಚ್ಚಿನ ಬಂಡಲ ಎಂಕ್ಲಿಗೇನು ನಿಕ್ಲ ದಾಲ ತಪ್ಪಿತ್ತನಲ್ಲ ನೆರಿಯಡಲ ಎಂಕುಲ ಸರಿ ತಗ್ಗವ. ಎಂಕ್ಲೆಗ್ ಪುಗರ್ ಏರ್ಡಲ ದಾದ ತಪ್ಪಿತ್ತನಲ್ಲ ಎಂಕ್ಲೆಗ್ ಕುದ್ದಾದ ಮಲ್ಲೆ ಎಂಕ್ಲೈನ ತಿತ್ತುನಂಚಿನ ಕೆಲಸ ಮಲ್ಪ. ಎಂಕ್ಲ ಆಶೀರ್ವಾದ ಒಂಜಿ ಬಗ್ಗೆ ಎತ್ತನ ಬಂದಂಡ ನನಾತ ನಿಕ್ಲೆ ತೆಲ್ಪವನ ಪ್ರಯತ್ನ ಮಲ್ಪ. ಎಂಕುದಲ ಮುಲ್ಲ ಹಾಸ್ಯ ಒಂದೇ ತಪ್ಪಲದ ಚಾರ್ಲಿ ಚಾಪ್ಲಿನ್ ತಪ್ಪಲ ಎಂಕ್ಲೆ ದಾದ ಸಾಧ್ಯ ಉಂಟು ನಿಕ್ಲೆ ತೆಲ್ಪವನ ವಿಚಾರಗಳು ಬರ್ತೊಂದು ಬರ್ಪ ಬಂತಿನ ಚಿತ್ತ ಇದು ನಂಬಿಕೆ ಎಂಕ್ಲೆ. ಅದೇ ನಿಕ್ಲೆ ಆಶೀರ್ವಾದ ಎತ್ತನ ನಾನು ಎಂಕ್ಲೆ ಅಂಚ ಒಂಜಿ ರೈಟ್ ಬೋದ್ವಲೆ ರಮಾಂದರೆ. ಸುರೇಶ್ ಸರ್, ದಾಲ ಪನ್ಲೆ. ಏ, ಇದು ದಾಲ ಪಂಡ್ರೆಜ್ಜಿ ಮಾರದೆ. यात्रियों कृपया ध्यान दें, गाड़ी संख्या 16603 माधवन सेंट्रल तिरुवनंतपुरम आवेली प्लेटफॉर्म क्रमांक 3 पर खड़ी है। For the kind attention of passengers, train number 16603 Madhavan Central Thiruvananthapuram Aveli Express from Madhavan Central to Thiruvananthapuram Alappuzha is on platform number 3.